ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೆ ನಮ್ಮ ಕೋಡೆ ನಮ್ಮ ಬಣ್ಸದ ಗೆಟ್ ಟುಗೆದರ್ ದಾದಂಡಿಯೋ ನಮ್ಮ ಕೋಡೆ ನಮ್ಮ ಬಣ್ಸದ ಗೆಟ್ ಟುಗೆದರ್ ಅದು ಬಂದಾಗ ಲೇಟ್ ಆತಂಡ ಚಿಪ್ಪುನಾಗಲ್ಲ ಅಂಚ ಲೇಟ್ ಲಕ್ಕದ ಮನಸ್ಸಿಗೆ ಬರ್ತೀನಿ ನಮ್ಮ ಚೇತನಕ್ಕ ಬೊಕ್ಕ ನಿಶಾ ಒಂಜಿ ಲಂಚ್ ಪ್ಲಾನ್ ಮಲ್ದಿರ ಎಂಕ್ ಡೌಟ್ ಬಾರದಿರತ್ತ ಮನಸ್ ಎಂಕ್ಲ ಗೊತ್ತುಜಿ 5th ಫ್ಲೋರ್ ಈ ಚೇತನಕ್ಕ ಗೊಂಜಿ ಚಾ ಪರಂದ ಮೂರು ಪ್ರವೀಣನ್ನೇ ಈ ಚೇತನಕ್ಕ ಗೊಂಜಿ ಚಾ ಬೋರ್ಡ್ಗೆ ಇತ್ತ ಖಾಲಿ ಚಾ ಪರ್ರ ಇಂಗ್ಲೀಷ್ ಸಿಟಿ ಸೆಂಟರ್ ಬೋರ್ ಇತ್ತು ಮಕ್ಕಳಿಗೆ ಮಲ್ಲಸಂಗೆ ಇನ್ನಿತ ಬಿಲ್ ಬಿಲ್ದಾರ ಬಿಲ್ ಇರ್ ಗುರ್ಪಿನಾ ಹಾ ಓಕೆ ಪೋಯ್ ಎಂಗೆಲ್ಲ ಮಿಲ್ ಅವೆ ಮೇರ್ ಮಿಲ್ ನ್ಯೂ ಮಿಲ್ होस्ट अते मेरे डैडी अर्ना डैडी नो कूल मल्परे डैडी कूल ಏನ ಅವನಿಕ್ಲೆ ಗೊತ್ತಾರ ಸಾಧ್ಯನೇ ಚಡ್ಡಿ ಗ್ರೂಪ್ ಗೆ ಸಿ ಚಡ್ಡಿ ಎತ್ತು ಕಾಮನ್ ಅಲ್ಲ ಏ ಐಟು ಏ ಪಾಡು ದಾಲಾ ಪುಚ್ ಯೂಟ್ಯೂಬ್ ಮಾಡು ಯೂಟ್ಯೂಬ್ ಮಾಡು ಟ್ರೋಲ್ ಅಂತೆ ಅರೆ ಟ್ಯಾಗ್ ಬಂದ್ ಮಾಡು ಯೂಟ್ಯೂಬ್ ದಾಲಾ ಪುಚ್ ಏನ ಡಿಜಿಟಲ್ ಅದೇ ವಾರೆಗೆ ತಕ್ಕ ಇಜಿ ರಡ್ಡು ಅಂದ ಡಿಸ್ಪ್ಲೇ ಎಂಕುಲು ವನಸ್ಮತ ಅದ ಇತ್ತೆ ಮಕ್ಳಿಗೆ ಚಾಪರ್ ಹುಡುಗೆ ಅಂಚ ಮೂಲು ನಮ್ಮ ಉಮಲಾಸಮ್ಡು ಏನ ಡ್ಯಾಡಿ ಕೂಲ್ ಏನ ಕೆಫೆ ಉಂಡು ಅಡೆ ಬತ್ತ ಇದೇ ಕೂಲರ್ ಓಕೆ ಇರ್ತದೆ ಬಟ್ ಅಂತ ವೆದರ್ ಎಡ್ಡೆ ಉಂಡು ಅಂತ ಲಕ್ಕ ಇದಾಗೆ ಆ ಪಿರೋಡ್ ಬೀಚ್ ಉಂಡುಗೆ ಚಾಪ
ಅನೌನ್ಸ್ಮೆಂಟ್ ಉಂಡಿಗೆ ಅದೇ ಪಲ್ಯ ಕೋಡೆ ಮೆನ್ಸ್ ಡೇಗೆ ಅಂಚ ಇಂಕಲ್ ಡ್ಯಾಡಿ ಕೂಲ್ಗ್ ಪೂರ ಮೆನ್ಸ್ ಲೆತ್ತೊಂದ ಇತ್ತೆ ಅನೇಟ್ ಮಸ್ತ್ ಬೇಜಾರ್ ಏರೆಗ್ ಸಾಗರ್ ಶೆಟ್ಟಿ ಸಾಗರ್ ಶೆಟ್ಟಿಗೆ ಮಸ್ತ್ ಅರ್ನ ಬುಡಿದಿ ಒಂಜಿ ಯಾನ್ ವಿಶ್ ಮಲ್ದೆ ಕಾಂಡೆಲಕ್ಕೋದು ಫಸ್ಟ್ ಮಲ್ತಿಜೇರಿಗೆ ಬಾ ಬಚ್ಚ ಲೈಮ್ ಟೀ ಎನ್ನ ಲೈಮ್ ಟೀ ಡ್ಯಾಡಿ ಕೂಲ್ದ ಲೆಮನ್ ಟೀ ಲೆಮನ್ ಟೀ ಎನ್ನ ಡ್ಯಾಡಿ ಕೂಲ್ದ ಪಫ್ ಈ ಡ್ಯಾಡಿ ಕೂಲ್ ಇದೆಯಾ ಕಿಶನ್ ಪಪ್ಸ್ ಕಿಶನ್ ಮೇನ ಕಣ್ಣನಿ ದುಮ್ಮ ಪಪ್ಸ್ ಮಾರಂದಿತ್ತಿರಿಗೆ ಚಿಮಿನಿ ದಡ್ಡಿ ಪಪ್ಸ್ ಕಿಶನ್ ಮುಂದೆ ಪೋಲ್ ಮರೆಯದು இந்த ಫೇಮಸ್ இந்த ಪಪ್ಸ್ ಕಿಚನ್ ವೈಫ್ಗೆ ಆರು ಪಪ್ಸ್ ಮಾಡ್ದು ಗಲ್ಪ್ ಆಯ್ತು ನಿನಗೆ ಕಿಚನ್ ಅನ್ನ ಈರು ಪಪ್ಸ್ ಮಾಡ್ದು ಗಲ್ಪ್ ಆಯ್ತು ನಿನಗೆ ಇದ ಗೊತ್ತು ಜಾ ಆರು ರಾತ್ರಿ ಕಾಣೆ ಮುಟ್ಟ ಪಪ್ಸ್ ಮನ್ಪುನ್ಗೆ ಬೊಕ್ಕ ಅಂಕಲ್ ಅಲ್ಪ ಚಾ ಪೂರ ಪಡ್ದು ಇತ್ತೆ ಶಾಪಿಂಗ್ ಬತ್ತ ಮುಲ್ಪ ಏನ ನಮ್ಮ ಆನ್ಸರ್ ಗ್ಯಾಲರಿ ಹಿಡ್ದು ಬೊಕ್ಕ ಸಿಟಿ ಸೆಂಟರ್ ಪೋಪಿನ ಪ್ಲಾನ್ ಉಂಡು ಮುಲ್ಪ ಅಂಚಿನ ದಾಲಗೆ ತುಂಡ್ರಜ್ಜಿ ಮಸ್ತ್ ಒಂಜಿ ರೆಡ್ ಐಟಮ್ ಬೋಡೋ ಮೂಲೆ ತಿಕ್ಕೊನಂಚ ಮೂಲೆಗೆ ತೊನ್ಗ ಬಂದ ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಇನಿ ಊದಿನ ಸಂಡೇ ಇನಿ ನಮಕ್ ವೀಕ್ ಡೇ ನಮ್ಮ ಶಾಪಿಂಗ್ ಆತ ಏನನಲ್ಲ ಅಂಚತ್ತೆ ಸಿಟಿ ಸೆಂಟರ್ ಬತ್ತ ಅತ್ತೆ ಸಾಯಿ ಐಡ್ದುಂಬು ಸಾಯಿನ ಒಂಜಿ ಪಾಸ್ಪೋರ್ಟ್ ಸೈಜ್ ಫೋಟೋ ಗೆಪ್ಪರ್ ಇತ್ತಲ್ಲ ಅವಳ ಬೈಲ್ಯಾಂಡ್ ಎಂಕಲ್ನ ಎಡೆ ಬರ್ಪಿನ ತುಂಬ ಅಡೆ ಪೋದು ಬತ್ತ ಸಾಯಿ ಹಾಯ್ ಪಲ್ಲೆ ದೂರ ಬತ್ತಿ ನೀರು ಬಿಸಿ ಇಲ್ಲ ಇಡ್ತು ಪಿನೇಟ್ ತೂ ಏನಿದೆ ಎಂಕಲ್ನ ಒಂಜಿ ಶಾಪ್ದ ಶಾಪಿಂಗ್ ಅಂಡ್ ಇತ್ತ ಕಿಡ್ಸ್ ಡ್ರೆಸ್ ಬೋರ್ಡ್ ಅನ್ಸಡೆ ಬಂದಿಲ್ಲ ಎಂಕಲ್ನ ದಿಯಾ ಮೇಡಮ್ಗೊಂತೆ ಶಾಪಿಂಗ್ ಮಲ್ತಾರ್ನ ಬರ್ಡೇ ಎಲ್ಲೇ ಬರ್ಡೇ ಆ್ಯಕ್ಚುಲಿ ಬಟ್ ಅಕ್ಕಲ್ ಸೆಲೆಬ್ರೇಟ್ ಮಲ್ಪುನು ಥರ್ಸ್ಡೇ ಅಂಚೆನೆ ಎಂಕಲ್ನ ಸಾಯಿಗ್ ಮೂಲು ಏನ ಟಾಯ್ಸರ್ ತೋಜಿಂಡ ಇತ್ತೆ ಸಾಧಾರಣ ದೌಲಾಗ್ ಆಪುಜಿ ನಾಡ್ದು ಬೊಕ್ಕ ಇತ್ತಿನೇನಕನ ಬೇಡ ತಿಕ್ಕಣ ಸಾಯಿ ಬೇಗ ಶಾಪಿಂಗ್ ಲೇಟ್ ಆಪುಂಡು ಬೊಕ್ಕ ಬೇತೆ ಪೂರ ಕ್ಲೋಸ್ ಆಪುಂಡು ಡೌನ್ ಸಾಯಿನ ಕರೆಂಟ್ ಫೇವ್ರೇಟ್ ಇತ್ತೆ ಸೋನಿಕ್ ಇಡೀ ದಿನ ಸೋನಿಕ್ ಅಲ್ಲಿ ಸೋನಿಕ್ ತುಲೆ 49 ಬಿ ಡಿ ಐಕ್ ಬೊಡ್ಚೆ ಬಲ್ಲ ಎಡ್ಡಣ್ ಪೋಯ್ ಇತ್ತ ಈಗ ಬರಿಟ್ ಲೆಗೋ ತೂತೆ ಐಕಿತ್ತ ಲೆಗೋ ಬೋರ್ಡ್ ಒಂದು ಎಂಕಲ್ ಲೆಗೋ ತೌಲ ಇಲ್ಲ ಸಾಯಿ ನನ್ನ ಬುಡ್ ಪೂಜೆ ಆಯ್ನ ಇಡಲೆ ತಮ್ಮಕನ ಪೂಜೆ ಐಕೆ ಸಾಗರ್ ನೆನಪುಂಡೆ ಸೇಮ್ ನಾವು ರೋಸ್ ತೂದಿತ್ತ ಕ್ರಿಸ್ಮಸ್ದ 29 ಏತ 21 16 ಆಗ ಮೂಲ್ ತುಲೆಗೆ ಅವು ರೋಸ್ದ ನೆನಪುಂಡೆ ನಮ್ಮ ತೂತಿನ ಅವು ಲೆಗೋಲ್ಯಾಂಡ್ ಸೇಮ್ ಇತ್ತೇನೆ ಓ ಅವ್ಳು ಗೆತ್ತೊಂಡಿರತ್ತೆ ಸ್ಟಾರ್ ವಾರ್ಸ್ ಅದನ್ನ ಗೆತ್ತೊಂಡಿರತ್ತೆ ಎಂಕಲ್ನ ಕೆಲವು ಶಾಪಿಂಗ್ ಆಂಡ್ ಅತ್ತೆ ಸಾಯಿಗೆ ಲೆಗೋ ತಿಕ್ಕಂಡು ಹೆಂಗೆ ತೋಜವರ್ರೆ ಲೆಗೋ ಹೆಂಗಲ್ಲ ಸಾಯಿಗೆ ಜ್ಯೂಸ್ ಬೋರ್ಡ್ಗೆ ಅಲ್ಲೇ ಮೂಲ್ ಬರ್ಕೊಂಡು ಏನೋ ಜ್ಯೂಸ್ ಹಾಂ ಡೋಂಟ್ ಟಚ್ ಕಮ್ ಬ್ಯಾಕ್ ಅಲ್ಲೇ ಅವ್ಳು ಡೌನ್ ಬರ್ಕೊಂಡು ತೊಲೆ ಕಲೆಕ್ಟ್ ಮಾಡ್ಕೊಡಿ
ಶಾಪಿಂಗ್ ಮತ್ತು ಅದೆಲ್ಲ ಪೋಂದುಲ್ಲ ಅಂಚ ಆನ್ ದಿ ವೇ ಏನ ಫುಡ್ಗೆ ತೊಂಡ ಜ್ಯೂಸ್ ಬೊಕ್ಕ ಸಾಯಿನ ಏನ ಸಾಯಿರ್ನ ಶೋಮಾರ್ನ ಶೋಮ ಬೊಕ್ಕ ಒಂದು ಏನಾನ ಹೆಂಗೆ ಮರತ್ ಮೊಂಡ ಏನ ಡೈನಮಿಟ್ ಶವರ್ಮಾಗೆ ಜ್ಯೂಸ್ ಬೊಕ್ಕ ಬರ್ಗರ್ ದಾದ ಪುರಾಗೆ ತೊಂಡ ಪೋಪಿನ್ ನಾನು ಇಲ್ಲಾಗ ಬಾಯ್ ಬಾಯ್ ಪಲ್ಲೆ ಸಾಯ್ ರೋಲರ್ ಬಾಯ್. ಸಾಯಿನ ಸ್ಕೂಲು ಅಲ್ಲ ಸಾಯಿನ PTM ಇತ್ತಂಡು ಅಂಚ ಪೋದು ಬರ್ತೀನಿ ಸಾಯಿನ ಏನ ರಿವ್ಯೂ ಪೂರ ಎಡ್ಡೆ ಉಂಡು ಟೀಚರ್ನ ಸೈಡ್ ಇರ್ದ ಅಂಚನೆ ನಮ್ಮ ಸಾಯಿಗ ಮುರಣಿ ಸ್ಕೂಲುಡು ಲೆಗೋ ಬಿಲ್ಡಿಂಗ್ ಇಂದಿತ್ತನೇನ ಕಾಂಪಿಟೇಷನ್ ಇತ್ತಂಡು ಐಟ್ಲ ಸಾಯಿಗ ಪ್ರೈಸ್ ತೆಗೆದುಂಡಿಗೆ ಬಟ್ ಪ್ರೈಸ್ಗೆ ತೊಂಡ್ರೆ ಉಪ್ಪೇನು ಹೆಜ್ಜೆ ಗೊತ್ತಜ್ಜಿ ಪಂಡ ಅಕ್ಲ ಸ್ಕೂಲ್ ಡೇ ಡಿಸೆಂಬರ್ ಅವಲ ಡೇಟ್ ಫಿಕ್ಸ್ ಆತಜಿ ಅಂಚ ನಮ್ಮ ವೆಕೇಶನ್ ಟೈಮ್ ಆದಾಗ ಸೊ ತೋಡು ಅಂಚೆತ್ತೆ ಅನ್ಪಿರ ಏನನ್ನ ಮೇರೆ ಆಫೀಸಿಗೆ ಡ್ರಾಪ್ ಮಲ್ಪೇರ ಪಾಪಿನ್ ಲೇಟ್ ಅಂಡ್ ಆಲ್ರೆಡಿ ರಡ್ಡ 9 ಗಂಟೆ ಬಡಲ್ಲ